ನಮಸ್ತೆ ಯಾನಿಕಲ್ನ ತುಳುನಾಡದ ಪೊಣ್ಣು ವೀಣಾಜಿ ಬಜಗೋಳಿ ಯಾನೊಂಜಿ ವಿಡಿಯೋ ಪೋಸ್ಟ್ ಮಲ್ಪುಡಂದಿಲ್ಲ ಎಂಚದಾದ ಪಂದ್ ಗೊತ್ತುಜಿ ಯೂಟ್ಯೂಬ್ದ ಯಾನ್ ಡಿಗ್ರಿ ಡಿಪ್ಪುನಗ ಒಂಜಿ ಯಕ್ಷಗಾನ ವೇಷ ಪಾಡ್ದೊಂಜಿ ಡ್ಯಾನ್ಸ್ ಮಲ್ತಿದ್ದೆ ಗ್ರೂಪ್ ಫ್ರೆಂಡ್ಸ್ ಪೂರ ಒಟ್ಟುಗು ಡ್ಯಾನ್ಸ್ ಮಲ್ತಿದ್ದೀನಿ ಫಸ್ಟ್ ಟೈಮ್ ಎಂಕ್ ಯಕ್ಷಗಾನ ಮಲ್ಪುಡಂದು ಮಸ್ತ್ ಆಸೆ ಇತ್ತು ಆನಿ ಫಸ್ಟ್ ಟೈಮ್ ಯಾನ್ ವೇಷ ಪಾಡ್ದು ನಲ್ದಿನ ಒಂಜಿ ಸಾಂಗ್ನ ತನಿಗ್ಲೆಗ್ ಮಾತಿರೆ ತೋಜ್ಪಾರೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಲಾಸ್ಟಿಗೆ ಸಬ್ಸ್ಕ್ರೈಬ್ ಮಲ್ಪರ ಮಾತ್ರ ಮದ ಪೋರ್ಚಿ ಓಕೆ ಮತ್ತೆ ವಿಡಿಯೋ ತೋಜ್ಪಾರೆ.